ಕಡಿಮೆ ಆಗಿದ್ದು ತಾನೇ ಪಿಂಕಿ ಎಡಿ ಒಯ್ದೀನಿ ತಾನೇ ಒಯ್ದೀನಿ ಸಾಂಡ ಉಂಟು ಉಂಟುದಿದೆ ಒಯ್ದಿನ ಲಲ್ಲಗುಲೈ ಬರ್ತಿ ಎಲ್ಲಿದ್ದೀರಲ್ಲ ಅದು ಎಲ್ಲಿದ್ದೀರ ಪಿಂಕಿ ಬಸ್ ಹಾಕೊಂಡು ಬರ್ತೀನ ಕೋಲ ನೀರಿಲ್ಲ ಪೋಲ ನೀರಿಲ್ಲ ಎಲ್ಲಿದ್ದೀರಲ್ಲ ಅದು ಉಂಪನ ಅಲ್ಲ ಜೋರ್ ಸಾಕು ಪಿಂಕಿ ಉಂದಾನ ಪಿಂಕಿ ಓಜು ಬರ್ತೀನಿ ಓಡಿ ಉಲಾಯ್ ಲೇಬರ್ಜಿ ಲೇವತ್ತು ನೆಂಪೆಡು ಕೊಟ್ಟ ಊರ್ದ ಪಿಂಕಿ ಉಂದೆಂಕಲ ಊರ್ದ ಪಿಂಕಿ ಕಪ್ಪು ಕಲ್ಲರು ಬುದಾರ್ ಪಿಂಕಿ Io di pudare lei carpe. Entina? Black gitu, black. Warna gitu. Sari kuy patkan. Mat dapat mat candi candi mat. Eren tuh kini. Eren kini. Lago Pinky. Tata.